ಫ್ರೆಂಡ್ಸ್ ಎಂಗೇಜ್ಮೆಂಟಿಗೆ ತಯಾರಿ ನಡತೊಂದುಂಡು ಮುಲ್ಪ ಯಾನು ಬತ್ತನ ಆತೈತೆ ಅಂಬಿಪುರ ಆಡ್ತೊಂದುಲ್ಲೇರು ಚಿಕ್ಕಮ್ಮ ಮಾಮಿ ಪುರ ಫ್ರೆಂಡ್ಸ್ ಯಾನು ಬತ್ತಿ ಎತ್ತಿನಾತೆ ಬಣ್ಣಗ ವೀಡಿಯೋ ಪುರ ಮನ್ಪರ ಹೋತುಜಿ ಬತ್ತದ ಆಯಕ ವೀಡಿಯೋ ಮಂತ ಓನುಲೆ ಇಂದೆ ಬಾಬೆ ಪುರ ಪಾಯಿಂಟ್ ಪುರ ಮೆತ್ತದಾನ ಬತ್ತದು ಎಂಕಲು ಸಾರಿ ತೂಕ ಅಂದು ಕುಳ್ಳಿನೆ ವಿದ್ಯಾನ ಸಾರಿ ಬ್ಲೌಸ್ ಸೂಪರ್ ಆತಂದು ತೋಜೊಂದುಂಡ ಡಿಸೈನ್ ಸೂಪರ್ ಸಾರಿ ಡಿಸೈನ್ ವರ್ಕ್ ಎಡ್ಡೆ ಆತಂಡ್ರಿ ಸೂಪರ್ ಆತಂಡು ಸ್ಟೋನ್ ವರ್ಕ್ ಬರ್ತದ ಇಂಚ ಈ ಟೈಪ್ ಎಂಚ ತೋಜುಂಡು ಶೋಕ್ ಆತನದ ಅಲ್ಲ ಸಾರಿ ಪಂಡ ಮೊಬೈಲ್ ಒಂಚೂರು ಲೈಟ್ ಬರೋದುಂಡು ಇಂಚ ತೋರ ಸೂಪರ್ ಉಂಡು ಶೋಕ್ ತೋಜುಂಡು ದೂರಡನ ಒಂಥರ ಅಂಚ ತೋಜುಂಡು ಎಲ್ಲ ತುತ್ತುನಾಗ ಎಂಚ ತೋಜುವಲ್ಲ ನಿನಗೆ ಗೊತ್ತಾಗ್ನ ಪಗ ಹಿಂದಿ ಯಾರನ ಅಮ್ಮನ ಅಂದು ಮಾಮಿಗೆ ಇಂದು ಮಾಮಿನ ಸಾರಿ ಸೂಪರ್ ಬತ್ತನೆ ಸೂಪರ್ ನೇ ಪೇರ್ ಕಷಾಯ ಅಕ್ಲೆಗೆ ಚಾಯ ಹೊರತ ಬೇಲೆ ಅದು ಪೂರ ಚಾ ಬರೋದಿಲ್ಲ ಮದಿ ಮಾಲು ಓಲಾಳು ಕುಳೋದಿನೆ ಇಂಕ್ಲ ಇದ್ದೇನೆ ಪೂ ಮಸ್ತ್ ಆತನು ಪೂರ ಕಾಟದ ರೀತಿ ಇರು ಮುಟ್ಟೇ ಮುಟ್ಟ ಅಂಚನೆ ಮುಲ್ಪ ಬೇವುದ ಮರ ಮಲ್ಲ ಆತಂಡು ಅಂಚ ಆಯ್ತ ಗೆಲ್ಲನು ದೆತ್ತೊಂದುಲ್ಲೇರು ಗೆಲ್ಲು ರಟ್ಟದಾಯಕ ಅಂಚನೆ ಮುಲ್ಪ ಪೂತದಾಗಿ ಪೂರ ಬಲ್ಲನು ಕಟ್ಟೊಂದುಲ್ಲೇನ ಮೆಗ್ಗಿ ಪಂಡ ಆ ಸೈಡ್ ಕೋರೆ ಮಲ್ಲಮ್ಮ ನಡೆ ಬತ್ತೆ ಮಲ್ಲಮ್ಮನ ಅಲ್ಪ ಪೈಂಟಿಂಗ್ ಅವನುಂಟು ನಾಯ್ಕೆರು ಓಳು ಸೈಡ್ ಮಾಮಿ ಮಂಜಾಲ ಬಿದ್ದಾರ ಮಾಮಿ ಅಂಜಿ ಬಾರಿ ಸೌಕದ ಸೀರೆ ತುತ್ತದು ಬಿದಾರ್ದೇರು ಆಯ್ ನಲಿಪುನ ಬೇತೆ ಕೂಡ ಐಟ್ ಬರ್ತೇನೆ ಅಂದು ಒಂಜಿ ಒಂಜಿ ಕುದುಕೆ ಮಿತ್ತು ಹಾಯ್ ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ಎಂಚಲರ್ ಮತ್ತೆಲ್ಲ ಯಾನು ಕೋಡೆ ವಿಡಿಯೋ ಬೊಕ್ಕ ಒಂತೆ ಮಂತದ ಅರ್ಧೊಡ್ಡೆ ಉಂಟದೆ ಅಂಚ ಇನಿ ಕೂಡ ಕಂಟಿನ್ಯೂ ಉಂಟೊಂದಿಲ್ಲ ಬುಡ್ಪುಡು ಕೋಡೆ ಬತ್ತದಲ್ಲ ಬಚ್ಚೇಲು ಐತೆ ರೇಟ್ ಒಂಜಿಲ್ಲಡೆ ಬತ್ತಾನಾಗ ಇಂಕ ಬೊಕ್ಕ ವೀಡಿಯೋ ಅನ್ಪಲ್ಲ ಇಂಕ ಸರಿ ಬಣ್ಣ ಪೂರ ಬೇಲೆಡು ಉಳ್ಳೇರು ಎಂಗೇಜ್ಮೆಂಟದ ತಯಾರಿ ಉಳ್ಳೇರು ಅಂಚ ಎಲ್ಲೇ ಎಂಗೇಜ್ಮೆಂಟ್ ಅಂಚ ಇನಿ ಪೂರ ರೆಡಿ ಅವನುಂಡು ಅವಳ ಈ ತಿಂಡಿ ಅವನುಂಡು ಚಪಾತಿ ಮಂತೊಂದುಳ್ಳೇರು ಮಾಮಿನಾಗ ಮಾಮ ಗುಲ್ಪೊಟ್ಟಿಗೆ ನೆಲ ಹೊರೆಸ್ತಾರೆ ಬಿದ್ದಂತೇಳಿ ಉಳ್ಳಾಯ್ಪೋಯ್ ನಮಗೆ ಚಪಾತಿ ಮಂತೊಂದುಲ್ಲೆ ಆಯಂಪ್ಲೆ ಮಾಮಿಲ ಚಿಕ್ಕಮ್ಮಲ ಚಪಾತಿ ಇರುಳ್ಳೇದು ಆರು ಚಾ ಬಾರ್ತು ನಿಂಗೆ ಮಾಮಿ ಚಪಾತಿ ಕಾಯ್ತೊಂದುಲ್ಲೇರು ಟೀಚರ್ ಬಿದ್ದಾನೆ ಶಾಲೆ ಅಂಚೆನೆ ನಮಗೆಲ್ಲ ಮುಲ್ಪ ಮಸ್ತ್ ಹೆಲ್ಪ್ ಮಾಡ್ತೊಂದುಲ್ಲೆ ಮಾಮಿ ಗಾಯನ ಬಾಬೆ ಚಾ ಬರಂದುಳ್ಳಿ ಚಾಯದೊಟ್ಟಿಗೆ ಒಂಜಿ ಚಾಕ್ಲೇಟ್ಲ ಪತ್ತೊಂದಿ ಅಕ್ಕನಕ್ಲೇನು ಮಂಗೆ ಅಂತದ್ದು ಲಕ್ ಅಂದ್ರೆ ಜಪ್ಪರಜ್ಜಿ ಅಕ್ಲಿ ಪೂರ ತೂವೊಂದುಳ್ಳಿ ಎಂಗ್ಲ ಪೊಣ್ಣು ಪಿದಂಡು ಶಾಲೆಗೆ ನೆಟ್ವರ್ಕ್ ಇಜ್ಜಂದ್ರೆ ಮೊಬೈಲ್ ಪೂರ ಮಿತ್ತು ತೀರ್ತು ಮಾತೊಂದುಳ್ಳೀರು ಮಾಮಿನಕ್ಳು ಬೊಲ್ಪುಗೆ ಹೋದು ಶುರು ಮಾಡ್ತೀರ ಅಲ್ಪ ಕಜಾ ಪೂರ ಅಡಿಪ್ಪರೆ ತೋಜಿನ ಚೂರು ಲೈಟ್ ತರಬೇನೆ ನಿಂಕ್ ಕೊಡೆ ಬಸಟ್ ಬರ್ತದ ಅದಾಯ್ತು ಅಂದು ಗೊತ್ತುಜಿ ಇಂಚ ಅಕ್ಲ ಅಲ್ಪ ಬೇಲೆ ಅಂತಂದು ಇಂಕ್ಲೂಲ ಇದ ಅಡಿಗೆದವರ ತೂಕ ಅಂದು ಚಾಕಂಡೇರಿ ಇಂಕ್ಲು ಅಲ್ಪ ಕ್ಲೀನ್ ಅನ್ಕೋಬೋದು ಇಂಕ್ಲೂಲ ಇದು ಸೋಕಾತನ ವಿದ್ಯೆನೇ ಇಲ್ಲ ಫುಲ್ ಪೈಂಟಿಂಗ್ ಕೊಡ್ತೀರಿ ಒಂದು ಲೈಟ್ ಪಿಂಕ್ ಪೈಂಟಿಂಗ್ ಕೊರ್ನೆ ಸೂಪರ್ ಆತನು నేను తోసిపోయి ఇల్లు తోసిపోయి విద్యానా ఇని బయ్యాడు ఫుల్ శామేన ಪುರ ಪಾಡಿಯರ ಬರ್ತೀರು ಇಂಚ ಒಂದೊಂದು ಪಿದೆ ಇದ್ದು ಫುಲ್ಲು ಸೂಪರ್ ಆತ ದಾರ ನಂಗೆ ಇಷ್ಟ ಐನೆ ಆಯ್ತಾ ಡಿಸೈನ್ ಶೋಕಾತ ಮಾಮಿ ನಡೆ ಬರ್ತಾನೆ ಅವರ ತರೆಪುರ ಬರ್ಚಿದ್ದು ಹೋಯಿಂದ ಅಲ್ಪ ತಿರ್ತು ಒಣಸಾಯಿ ನಡೆದಾರ ಅವಳು ಅಮ್ಮಿ ಪುರ ಹತ್ತೊಂದು ಅಂಚ ವಿಕಾಸನಾಕು ಮಧ್ಯಾಹ್ನ ಪಯ್ಯನಾಗಿತ್ತು ವಿಕಾಸನಾಕಲ್ಲ ಅಂಚ ಪೋದರ್ಕಂದು
ನೆಲ್ಲಿಕಾಯಿ ಕಟ್ಟು ಮತ್ತು ಉಪ್ಪು ಪಾಡ್ದು ದೀತೆ ಮಾತೆರೆಗ್ಲ ಮಾಮಿನ ಕ್ಲಂಬಿ ಆಡ್ತಂದಲ್ಲಿ ರಾಕ್ಲಿಗೆ ಹೋಗಿ ಕೊಡ್ತಾನೆ ಸ್ವಲ್ಪ ಒಣಸು ವಿದ್ಯಾ ಆ ಥರ ಪೂರ ಬತ್ತಂಡು ಎಲ್ಲದ ಅಡಿಗೆಗೆ ಬುಕ್ಕ ಒಂದು ಪೂರ ಪಾರ್ದು ಪೋತೇರು ನನ್ನ ಶೀಟ್ ಪೂರ ಪಾಡಿಯರಂಡು ಅಂಚ ಎನ್ನ ಮಗೆ ಬುಲಿಪುನು ಎಂಕ್ಲು ಮೀಯರ ಪೋಡುಂದು ಮುಲ್ಪ ವಿದ್ಯಾ ಮಧ್ಯಾಹ್ನಾಗ ಚಲ್ಲಿ ರೆಡಿ ಮಾಡ್ತಂದುಳ್ಳರು ಅಂಚನೆ ನಾನು ಎಲ್ಲೆಗೆ ಬಿನ್ನೀರು ಬಣ್ಣಾಗ ಕೊರಿಯರ್ ಆವಡು ಬಚ್ಚಿರೆ ಬಣ್ಣದ ಬಚ್ಚಿರೆನ ಅಟ್ಟಿ ಮತ್ತು ಒಂದುಲ್ಲೆ ಎನ್ನ ಮಾಮಿಡ ವೀಡಿಯೋದ ಪರ ಕೊರ್ನಿ ಪನ್ನಾರು ಫಸ್ಟ್ ಟೈಮ್ ವೀಡಿಯೋ ಮನ್ಪುಣೆ ಅಂಚ ಆಂಡಲ ವೀಡಿಯೋ ಆನ್ ಮಂತ್ ಕೊರ್ದಿತ್ತೆ ಒಕ್ಕ ಲಾಸ್ಟಿಗೆ ಸೆಲ್ಫಿ ವಿಡಿಯೋ ಆನೆ ಪಾಡಿ ಆತನಾಗ ಮಾತೆಲ್ಲ ಇಟ್ಟೆ ಇಡೇಟ್ ಪಾತೆರ ಸುರು ಮಂತೀರು ಅಕ್ಲು ಪಾತೆರ ಪಾಂಡ ಎಲ್ಲ ವೀಡಿಯೋ ತೂದಾಯಕ ಎನ್ನ ಮಂಡೆ ವಾಡುವಿರ ಇದಕ್ಕೋಸ್ಕರ ಯಾನು ಬುಕ್ಕ ಅಲ್ಪ ಕಟ್ಟು ಮಂತೆ ಪಂಡ ಒಣಸು ಪುರಯ್ಯ ಮಲ್ಲ ಅಮ್ಮನೆಲ್ಲಾಡು ಮತ್ತೆ ಬೇಸೋಪು ಅಜಪರೆ ಕೊಡ್ತಾನೆ ಚಿಕ್ಕಮ್ಮ ಇದು ಕಂಡೆ ಮುರ್ಚುಕೊಂತ ಮೊಬೈಲ್ ಪಾತೆರ್ನ ಮತ್ತೆ ವಿಡಿಯೋ ಅಂತ ತುಲೆ ಶಾಮಿಯಾನ ಬತ್ತಂಡೆ ಶಾಮಿಯಾನ ಬತ್ತಂಡೆ ಐತೆ ಬೊಕ್ಕ ಕೊರ್ರಿಯರೆ ಟೈಮ್ ಇಜ್ಜಂದ ಕೆಲವು ವಿಡಿಯೋ ಬಾಕಿ ಆತಂಡೆ ಶಾಮಿಯಂದೊಟ್ಟಿಗೆ ನಾಯಿಲ್ಲ ಬತ್ತಂತುಲೆ ಫಸ್ಟ್ ಅವು ಸಾದಿ ತಚ್ಕೊಂಡು ದಾಲ ಪನ್ನೊಡ್ಚಿ ವೀಡಿಯೋ ಒಂದುಂಡು ಆರೆ ಪಾತೆರ್ನಕ್ಕೆ ಏನೇ ಸದ ಬಂದರು ಬಂದರು ಶಾಮಿಯಾನ ಬಂದರು ಆ ಕುಪ್ಪಿ ತೆಪ್ಪದೆ ನಡುಡ್ದು ಪರ್ಪುಣ ನೀರು ತೋಜೊಂದುಂಡ ಫಸ್ಟು ಸರಿ ತೋಜೊಂದುಂಡು ಅವು ಎನ್ನ ಕ್ಲಾಸ್ದ ಕೊನ್ನ ನಾನು ಮಿಗ್ಗಿ ಡ್ರೈವರ್ ಮೈನರ್ ಮಂಜಲಂಗಿದ ಈತ ತುಲ ಜಪ್ತೇರು ವನಸ್ತೆ ವ್ಯವಸ್ಥೆ ಪೂರ ಮಲ್ಲ ಅಮ್ಮನ ಇಲ್ಲಡ ತಿರ್ತು ಅಂಚಾಯಿನೇರ್ದವರ ಮುಲ್ಪಲ ಕ್ಲೀನಿಂಗ್ ಆವಡು ಅಲ್ಪಲ ಕ್ಲೀನಿಂಗ್ ಆವಡು ಪಂಡದು ರಡ್ಡು ಮೀಟ್ಲ ಪೈಂಟಿಂಗ್ ಅವು ಒಂದೊಂದು ಬೇಲ ಒಂದುಂಡು ಅಂಚನೆ ನನ್ನ ಹಸ್ಬೆಂಡ್ ಜೋಕುಲು ಪೂರ ಬತ್ತೀರು ಮಗೆ ಪೂರ ಬತ್ತೀರು ಅಕ್ಲು ಬಣ್ಣಾಗ ಪೂಕು ಅಂತೀರಿ ಭಯಂಕರ ಏಟಿಗೆ ಪೂಕು ಮಲ್ಲಿಗೆಲ್ಲ ಕಾಕಡೆ ಪೂರ ಕೊಂತೀರಿ ಅಂಚನೆ ಬಯ್ಯನಾಗ ಪೂರ ಬಿನ್ನೇರು ಬತ್ತೀರು ಸ್ವಲ್ಪ ನಮ್ಮ ಮಾಮ ನನ್ನ ಹಸ್ಬೆಂಡ್ ಬುಕ್ಕ ಮೈತನೆ ಪೂರ ಎತ್ತೀರು ಅಂಚ ಮದಿಮಲೆಗೆ ಮುಲ್ಪ ಮೆಹಂದಿ ದಿಯೊಂದುಲ್ಲೇರು ಅಂಚನೆ ಇತ್ತದ ಕಾಲಡು ಪೂರ ಮೆಹಂದಿ ದೀಪೇರು ದುಂಬು ಪೂರ ಮೆಹಂದಿ ದೀಪಿನ ಕಾರ್ಯಕ್ರಮ ಇಜ್ಜಿ ಪಂಡ ಮಂಜಲ್ ದಾನಿ ಮೆಹಂದಿ ದಿಯೋಡೊಂದು ಅಂಚನೆ ಮುಲ್ಪ ಅಡಿಗೆದಾರ್ಲ ಬತ್ತೇರು ಇಂಬೇರೆ ಎಂಕ್ಲ ಸಂಬಂಧದಾರೆ ಅಂಚ ಸ್ಟೇಜ್ ಪೂರ ರೆಡಿ ಆಂಡು ತುಳಿ ಪಂಡ ಒಂದು ಲೈಟಿಂಗ್ ಪೂರ ಪಾಡ್ತಿಜ್ಜಿ ಮಿಂಚು ಬರೋನುಂಡು ಅಂಚ ಪೋಡಿಗೆ ಪಂಡ ಕರೆಂಟ್ ಅದತೆ ಅಂಚ ಖಾಲಿ ಮುಲ್ಪ ಪಾಡ್ದು ಸ್ಟೇಜ್ ಪೂರ ರೆಡಿ ಮಾಡ್ತಿದ್ದೀರ ಇದು ಪ್ರಜ್ಞನ ಅಮ್ಮ ಅಲ್ಲಿ ಬಲ್ತಾರ ಅದು ಬೆಂಗದಗಳು ಎನ್ನ ವೀಡಿಯೋ ಪೂರ ಮಂತ್ ಪನ್ಪಲ್ ಆಳು ಬಲಿಪುನು ಒಂಜಿ ಮೈಲು ದೂರ ಎಂಕಲ್ನ ಅಡಿಗೆದ ಬಟ್ಟನಾಕಲು ರೆಡಿ ಆಗಲೇರು ಎಲ್ಲದ ಅಡಿಗೆಗೆ ಪೂರ ವಿಡಿಯೋ ಮಾಡೋದಕ್ಲೆ ಪೂರ ಎಂಕ್ಲ ಬಾವೇರು ಬಾವೇರ್ನ ಮದ್ನೆಗೆ ಓದಿತ್ತೆ ನಾರೆಗೆ ನೆನಪುಂಡೆ ಗೊತ್ತುಜ್ಜಿ ದಡ್ಡ ದಿನ ಇತ್ತು ಜನ ಐದೊಕ್ಕ ಎತ್ತ ವರ್ಷದೊಕ್ಕ ತೂಪು ನೀನು ಫಸ್ಟ್ ಏತ್ 13 ವರ್ಷದ ಎನ್ನ ಮಾಮಿ ಜಿಗ್ಗ ಜಿಗ್ಗ ಆಗ್ತದೆ